ಸರ್ ನಮಸ್ತೆ. ನಮಸ್ತೆ ಸರ್ ಇರ್ನ ಪುದರ್ ರಾಹುಲ್. ಇರು ಫ್ರೆಂಡ್ಶಿಪ್ ದ ಬಗ್ಗೆ ದಾದ ಪನ್ಪರ. ಸರ್ ಫ್ರೆಂಡ್ಶಿಪ್ ಪಂಡ ಒಂಜಿ ಬಾರಿ ಎಡ್ಡೆ ಸಂಬಂಧ ಸರ್. ಎಂಕೊಂಜಿ ಫ್ರೆಂಡ್ ಉಲ್ಲಿ ಎನ್ನ ಜೂವದ ಗಂಟೆ ಬಾರಿ ಎಡ್ಡೆ ರಿಲೇಶನ್ಶಿಪ್ ಎಂಕನು ಒಂಜಿ ಆಪತ್ಕಾಲಗ ಬೊಡಾಪ್ನಾಯನೆ ಫ್ರೆಂಡ್ ಅಂಚ ನೆರೆ ಒಂಜಿ ಟಾಸ್ಕ್ ಕೊರ್ಪೆ ಇರ್ನ ಫ್ರೆಂಡ್ ಕಾಲ್ ಮಂತದಿ ಇರೋ 500 ರೂಪಾಯಿ ಕೇನೋಡು. ಆತನ ಟೀಚರ್ ಕಾಣೋ ಇವನು ಲೈಫ್ ಪಾರ್ಟ್ನರ್ ಗಿಂತ ಕ್ಲೋಸ್ ಕಾಣೋ. ಹಲೋ ರಾಸ ಓಲ್ಪಲ್ಲ ಛೇ ಅತ್ತು ಅವು ಸೈಯಡ್ ಇಂಕೊಂಚ 500 ರೂಪಾಯಿ ಐತನಪ್ಪ, ಅರ್ಜೆಂಟ್ ಉಂಟು. 500 ರೂಪಾಯಿ ಕಕ್ಕು ಸುಮಾರು 500 ರೂಪಾಯಿ ಮುಲ್ ನಟ್ಟದು ಬರ್ತದೆ ಮೂಜಿಗ ಅಸಯ ಸುರೂಕು ಮಾಡಿದೆ ತೋ ನಾನು ನೂದುಕೋರು ಅಲಕ್ಕ ಕೆಟ್ಟ ನನ್ನೇ ನೀ ಪೋಯೇನು